ಗ್ರೋ ಬ್ಯಾಗ್, ಗ್ರೋ ಬ್ಯಾಗ್ ಬಿತ್ತು ಪಾಡ್ದು ನೇಜಿ ಮಂದಿಡ್ ಐಟ್ ಕುರಲ್ ಆಪುಂಡತೆ. ಅವೇನ್ ನಮ್ಮ ಕುರಲ್ ದಾತ ಕಟ್ಟು ಇಲ್ಲ. ಮಿತ್ತು ಕಟ್ಟುನ. ಕುರಲ್ ಕಟ್ಟುವರತ್ತೆ ಇಲ್ಲಾಡು. ಆ ಕುರಲ್ಲೇ ಗೆತ್ತು ಕಟ್ಟು, ಮಿತ್ತೆ ಕಟ್ಟು. ಆ ನಿಕ್ಲೆ ಗ್ರೋ ಬ್ಯಾಗ್ ಗ್ರೋ ಮಲ್ತದ್ದು. ಎಂಕುಲೆ ಕಟ್ಟು. ಹಾ ಹಾ ಇಜಿನ ಇರ್ ಒಂದು ಐಟ್ ದಪ್ಪೆರ ಪುರ ಇಜ್ಜಿ. ದಪ್ಪ ದಪ್ಪೆರ ಒಯ್ಟೆ ಗ್ರೋ ಬ್ಯಾಗ್ ದಪ್ಪುಂದ ಅದೇದು. ಮೆಲ್ಲ ಸೈಡ್ ರಡ್ಡ್ ಪೆತ್ತ ಪೆತ್ತಡ್ ದಪ್ಪೆರ. ಗ್ರೋ ಬ್ಯಾಗ್ ಬಾರ್ದು ಮಲ್ತು ಬೊಕ್ಕ ಅವೇನಿಗೆ ಗೆತ್ತು ಕಟ್ಟು. ಇಜಿನ ಬೇತೆಗಳಕ್ಕೆ ಏನು ನೋಡತ್ತೆ ಪೋತು. ಅದಕ್ಕೋಸ್ಕರ ನಮ್ಮನೆ ಮಲ್ತು. ಹ್ಮ್ ಹ್ಮ್ ಅವನೇ ಮಲ್ತು. ಅರಿ ಆಪುಂಡ. ಆ ತಾರಿ ಆಡಬಿಟ್ಟು ನಮಗೆ ಕಾತಿಜ್ಜ, ನಮ್ಮ ನೇಜಾನಗನೆಗೆ ಎತ್ತದ ಕಟ್ಟು ಅದೇ. ಹ್ಮ್ ಹ್ಮ್ ಬಟ್ ಅರಿಯೇ ಬಾಪಿನದ. ಬಾರ್. ಬಾರ್ ಕಟ್ಟು ಮಸ್ತ್ ಮಂತ್ ನೋಲ್ಲ ಆಪುಂಡು ತೋಜಡ. ಅದು ದೂದಿತ್ತೆ ಓಲ ಯೂಟ್ಯೂಬ್ ನಾನು ಇಲ್ಲಾಡು ಬೇತೆ ಬೇತೆ ನಮ್ಮನೆದ ಮಲ್ದಿತ್ತೆರ ಟ್ಯಾರಿಸ್. ಬಾರ್ ಆಪುನದೆ. ಬಾರ್ ಆಪು. ಇತ್ತೆ ಟ್ಯಾರೆಸ್ ಮಸ್ತ್ ಜನ ಬಾರ್ ಮಲ್ಪೇರು. ಮಲ್ಪೆ. ಆ ಭಾರತಿ ಈ ಅಂದಿಯೇ. ಮಸ್ತ್ ಅಂತ ಟ್ಯಾರೆಸ್ ಬಾರ್ ಉಂಡು. ಅಂದೆ. ಇಂದೇಟ್ ತೊಟ್ಟೆಡೆ. ದೊಡ್ಡ ಗ್ರೋ ಬ್ಯಾಗ್. ಹಾ, ಐಟೆ ಕೊನ ದೀಪನು ಇತ್ತು ಬೊಕ್ಕ ರಾತ್ರಿ ಅನಾಗ ಒಂದು ಬಾರೆ. ಅತ್. ಇಲ್ಲ, ರಾತ್ರಿ ಒಳಗಡೆ ಬೇತೆ ಬಾರ್. ಬರ್ಸ ಬರ್ನಾಗ ಓಪನ್ ಗಾರ್ಡನ್ ಪೂರ. ಓಪನ್ ಗಾರ್ಡನ್. ಅಂಚ ಕೃಷಿ ಹೆಂಗ್ ಗೊತ್ತಿತ್ತನ್ ಬೊಕ್ಕ ಬೇತೆ ಉಂದು ಪೂರ ಮನ್ಪುರ ತರಕಾರಿ. ಆ ತರಕಾರಿ. ನಿಗಲ ಇಲ್ಲ. ನಮ್ಮ ಇಲ್ಲಡು ತರ ಇತ್ತೆ ಮಲ್ಪುಜ ನಮ್ಮ ಪಂಡ ಇವೆ ಪದಿಪೆಗಿದ್ ಪಂಚ ಚೂರು ಚೂರು ಮಲ್ಪ ಬಸಲೆ ಮಾತ. ಇತ್ತೆ ನಮ್ಮ ಜಾಗಡ್ ಫುಲ್ಲು ಮಲ್ಲಿಗೆ ಪಾಡ್ದ. ಆ ಮಲ್ಲಿಗೆ ಅವನು ಮಾರುಜ. ನಮ್ಮ ಇಲ್ಲಡು ದೇವರ ದೇವರೇ 10 ಇರುವ 30 ಗಿಡ ಉಂಟು ನಮ್ಮ. ಇತ್ತೆ ಅಟ್ಟಿಗೆ ರೇಟ್ ಜಾಸ್ತಿ ಅನ್ನ ಮಾರ್ರೆ ಪೂಜ. ಇಜ್ಜ, ಅವು ನಮ್ಮ ಡೈಲಿ ಅವನ ಕಟ್ಟ ದೇವರೇ ಪಾಡೋದೆ. ಸೊ ಅಂಚ ಅದು ಮಾರ್ನ ಪ್ಲಾನೆಟ್ ಮಲ್ದಿನಂತೆ, ನಮ್ಮ ಇಲ್ಲಗೋಸ್ಕರ ಮಲ್ದಿನಂತೆ ಅಂಚ. ರೂಪ ಪುಟ್ಟುದು ನೀವು? ವರ್ಕಾಡಿ. ವರ್ಕಾಡಿ. ಮೀನ್ಸ್ ವರ್ಕಾಡಿ ಅತ್ತ ಮಂಜೇಶ್ವರ. ಪಂಡ ಅವು ಅನ್ನ ಅಜ್ಜಿಲ್ ಇತ್ತಿನ ಮಂಜೇಶ್ವರ ಇಲ್ಲತೆ. ಪೆದ್ದರೆ ಅಪ್ಪೆಲ್ಲಡೆ ಹೋಗಿನದ. ಅಂಚ ನಮ್ಮ ಆ ರಮ್ಮನ ಇಲ್ಲುಪ್ಪುನು ಮಂಜೇಶ್ವರ ಹೊಸಂಗಡಿ ಇಟ್ಟು ಅಲ್ಪ ಅಲ್ಪ ಪೆದ್ದುದ್ದೀನಿ. ಅಲ್ಪ ಪೆದ್ದು ಡೈಲಿ ತೊಗೊಂಬರ್ತೀನಿ ವರ್ಕಾಡಿ. ವರ್ಕಾಡಿ. ಏತ್ ಜನ ಜೋಕುಲು? ನಾಲ್. ಈರ್? ಸೆಕೆಂಡ್. ಏತ್ ಪೊನ್ನುಲು? ನಾಲ್ ಪೊಣ್ಣುಲು. ಶ್ಯಾ, ಅದೃಷ್ಟಲಕ್ಷ್ಮಿ, ಭಾಗ್ಯಲಕ್ಷ್ಮಿ, ವೈಭವ ಲಕ್ಷ್ಮಿ. ಕಲಾಸ. ಗೃಹಲಕ್ಷ್ಮಿ. ಗೃಹಲಕ್ಷ್ಮಿ, ಗೃಹಲಕ್ಷ್ಮಿ ಅರಡು ಸರ ಕೊರ್ಪೆರು ಎಂಗಿಲ ಕೇರಳ ಗೌಲ ದಿಕ್ಕು ಜೀವ ಸರ್ ಅದ. ಅಂಚ ನಾಲ್. ನಾಲ್ಕು ದರಲು. ಒಂದು ಅವೇ ಪೊನ್ನುಲೆ ಅದು ಒಟ್ಟುಗು ಅಕಲ್ಪುರ ಇತ್ತೆ ಒಲ್ಲೇರು. ರಡ್ಡು ಒಂಜಿ ಮೆಗ್ದಿ ಅಕ್ಕ ಮತ್ತೆ ಮದುವೆ ಆತೇನೆ. ಕುಡೊಂಜಿ ಮೆಗ್ದಿ ಜಾಬ್ ಮಂತೊಂದುಲ್ಲೆರ್, ಐಲ್ಯಾಂಡ್ ಬಿಲ್ಡರ್ಸ್ ಬಂದು ಇಂಜಿನಿಯರ್ ನೆಂಟು. ಹ್ಮ್ ಹ್ಮ್ 3D design, accountants. ಇಲ್ಲಡೆ. ಆರೊಂಜಿ ಇಂಜಿನಿಯರಿಂಗ್ ಅಲ್ಲ. ಅದೇ ನಿಕ್ಲೆ ಕೃಷಿಕುಲ ಆಪುಣಾರು. ಆ ಕೃಷಿಗೆ ಲಾಭ ರಜೆ ಪುನಗ ದೈಕ ನೀರು ಬುಡ್ಡೆ ಕೃಷಿ ಮಲ್ಪರೆ, ಅಟಿಲ್ ಮಲ್ಪರೆ. ಒಯ್ಕುಲ. ಯಾನ್ ಇಜ್ಜಿಂಡ ಪಾಪ ಆಲೆ ಮಲ್ಪಲ್ಲ ಅಟಿಲ್ ಮಾತ. ಉಪ್ಪು ಜೊತೆ ಕೆಲಸ ಎಲ್ಲ ಕಾಡ್ಲಕ್ಕ ತುಂಬ ಅಟಿಲ್ ಮಾತ ಮಲ್ತದ್ದು. ಹ್ಮ್ ಹ್ಮ್. ನೀರೊಂದು ನೀರೊಂದು ಮಲ್ತದ್ದು. ಈ ರೀತಿ ನೀರು ಅಡಿಗೆ ಮಲ್ಪುನ. ಆ ನಿತ್ರೆ ಕೆಲಸ ಎಲ್ಲ ಮಲ್ಪೆ. ಪ್ರೀತಿನ ಮಲ್ಪಡೋದು ಇಲ್ಲ ಅಡಿತ್ತಂಡ. ಒಂದ್.